ಅರೆ ನಿಂಜಿನ ಬೇಗ ಪನದೆ. ಬಲೆ ಬಲೆ. ಕಟಿಂಗ್ ಸಾಂಡ ರಾಪಕ್ಕ ಆಪುಂಡು. ಈ ಎಂಚಿನ ಅಟಿಲ್ ತಗೊಂಡಿದ್ದು ಅಟಿಲ್ ಮಲ್ಪುನ ಅತ್ತು ಆರ್ಕೆಸ್ಟ್ರಾ ಸ್ವಲ್ಪ ಪದ್ಯ ಉಂಟು. ಅಟಿಲ್ ಅನ್ಪುಣ ಅವರ ಗ್ರಿಪ್ ತಿಕ್ಕರೆ ಬೋಡೋದು ಪದ್ಯ ಅನ್ಪುಣ. ಅವು ಪೋಡಿ ಎತ್ತಿ. ಐಕೆ ತೋಲಾದಿತ್ತೀನಿ. ಎಂಕುಲು ಯಾಪಲ ಫ್ರೆಶ್ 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 ಕೊರ್ಪು. ಎಂಕುಲು ಅಂಚ ಆಳ ತಿನಾಪಲ ಕೊರ್ಪು ಜನ. ಅವು ಪೋಡಿ. ಪೋಡಿಗೆ ಕಟ್ಟಿಸುವುದಕ್ಕೆ 75,000. ಈತ್ ರೇಟ್ ಪೋಡಿ ಹೋಯ್ತವು ಕೆರಂಗದ ಅಪಗ ನಿಂಗೆ ಪೋಡಿಯ. ಪೋಡಿಗೆ 75,000 ಪ್ಲಸ್ ವ್ಯಾಟ್. ನಿಕ್ಲೆಗ್ ದಿನ ಪೋಡ ಎಂಕುಲು ಆಸ ನೋಡಿದೆ ಕೆರಂಗ್ ತರಪೋಡ. ಎಂಕುಲು ಗ್ಯಾಸ್ ಪೊತ್ತದಿನಿ ಅಲ್ಲೇ ಉರ್ದು ಐದಿ ಬೆಚ್ಚ ಮೊರಂಕ ದಿನ ಉಂಡು. ఆయన ಇಲ್ಲಡ್ಕೊಂಡು ದುಬುಡಿ ಎರವಲ್ಯ. ಅಪಗ ನಿಕುಲೇ ತಿನ್ಬೆ. ಬೊಕ ದಿನಂದೆ ಖಾಲಿ ಬಂಜಿ ಜೆತ್ತು ನಿದ್ರೆ ಬಂಡು. ಬತ್ತಲ್ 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 ಲೆಪ್ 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 ಅಂದಿದ್ದೆ ನಮ್ಮ ದಾದ ಅನ್ಬುನು. ಪೋಡಿ ತಿನ್ ಪದ ಲವ್ ಸೆಟ್ ಆತು ನಿಕುಲೆಗ್. ಪೋಡಿಗೆ ಎಟ್ಟೋನ ಮಸ್ತ್ ಟೈಮ್ ತಾಗುಂಡು. ಅತ್ತ ಪೋಡಿಗೆ ದಾನೆ ಇತ್ತು ಕಾಸ್ಟ್ಲಿ. ನಾನಮ್ಮೆ ಪೋಡಿ ಮಿತ್ತು ಪೂಜಿ.